ಹಾಯ್ ಫ್ರೆಂಡ್ಸ್, ಮಾತಿರೆಗ್ಲ ನಿಖಲ್ನ ಅನುಪಮ ಮಲ್ಪನ ಆರ್ತಿ ಬಿತ್ತಿದ ಸೊಲ್ಮೇಲು ಎಂಚೊಲ್ಲರ್ ಮಾತಿರ್ಲ ಇನಿ ಒಂಜಿ ಪೊಸತೊಂಜಿ ವ್ಲಾಗ್ ಬಾಯ್ದೆ ಕೆಲವೊಂಜಿ ಟಿಪ್ಸನ್ ಪೂರ ಪತ್ತೊಂದು ಬೈರ್ಲೆ ಅವೆನ್ ಪೂರ ಟ್ರೈ ಮಲ್ಪಲೆ ನಿಕ್ಲೆಗೆ ಏನು ಚಾಪುಂಡು ಒಂದು ಕಮೆಂಟ್ ಬಾಕ್ಸಡ್ ಪಾಡ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ ತೂರ್ಲೆ ಎಂಕ್ ಸಪೋರ್ಟ್ ಮಲ್ಪಲೆ ಅಂಚಾಂಡ ಪೊರ್ತು ಮಲ್ಪುಂದಾಯೆ ಪೂರ ಟಿಪ್ಸನ್ಲ ತೂಕತೆ ಬಲೆ ಇತ್ತೆ ನಮ್ಮ ಫಸ್ಟ್ ಟಿಪ್ ಒಂದು ತೂಕತೆ ಮಾತಿರ್ಲ ನಿಕಲು ಇಲ್ಲಡು ಕಾಯಿ ಮುಂಚಿಗೆ ಮೂರುವರು ಪೂರೆಕ್ಲ ಬೋಡಪ್ಪನು ಚಟ್ನಿಗೆ ಸಾಂಬಾರ್ಗೆ ಪಲ್ಯಗೆ ಪೂರ ಚೂರಿಟ್ಟು ತುಳಿ ಇಂಚೆಲ್ಲ ಮೂರುವರು ಇಜಿಂಡ ಸರ್ತೆಲ್ಲ ಮೂರುವರು ಟೇಬಲ್ದ ಮೆತ್ತದ ಇದು ಇಂಚ ಕೆಲವೊಂದು ಸರಿ ಅರ್ಜೆಂಟಿಗೆ ಮೂರುವ ಅಂಡ ಕೈ ಪೂರ ಮೂರುಂಡ ಖಾರ ಉಪ್ಪುಂಡು ಪಂಡ ಪಾಡ್ದು ಆಯ್ ಬೊಕ್ಕಲ್ಲ ಕಾಯಿ ಮುಂಚಿನ ಯೂಸ್ ಮಲ್ದ ಆಯ್ ಬೊಕ್ಕಲ್ಲ ಕೈ ತೂಂಡ ಓಡ್ಯಾಣ ಮುಟ್ಟುಂಡ ಉರಿಯುಂಡು ಐಕೊಂಜಿ ಟಿಪ್ಸ್ ಪನ್ಪ್ಯಾನ ನಿಗಲ್ಲ ಇಲ್ಲಾಡು ಇಂಚಿಂದ ಕತ್ತೇರಿ ಎತ್ತಂಡ ಐಟ್ ಆರಾಮಡೆ ತುಲೆ ಇಂಚೆಲ್ಲ ಕಟ್ ಮಲ್ಪೊಲಿ ಎಲ್ಲಿ ಚೂರು ಚೂರ್ಲ ಮಲ್ಪೊಲಿ ಅಂಚೆನೆ ಉದ್ದೋನ್ಲ ಕಟ್ ಮಲ್ಪೊಲಿ. ಈ ಟಿಪ್ಸನ್ನು ನಿಕಲು ಯೂಸ್ ಮಲ್ತುಲೆ ನಿಕ್ಲೆಗ ಖಂಡಿತ ಬದ್ಲ ಇಷ್ಟ ಆಪುಂಡು ತುಲೆ ಈ ಚೋಕುಡೆ ಮೂರೊಂದುಂಡತೆ ಕೈಲ ಉರಿಯೂಜಿ ಆರಾಮಡೆ ಕತ್ತೇರಿಡು ಕಟ್ ಮಲ್ಪೊಲಿ. ಇತ್ತೆ ನಮ್ಮ ನೆಕ್ಸ್ಟ್ ಟಿಪ್ ಅಂತ ಕತೆ ಓಡಾಡಲ್ಲ ಪೋನಾಗ ಇಂಕ್ಲೆಗ ತಾರಾಯದನ್ನೇ ಬೋಡಾಪುಂಡು ಕೆಲವರು ತಾರಾಯಕ್ಲ ಪಾಡುವೆರು ಐಕ್ ಒಂಜಿ ಟಿಪ್ಸ್ ಇಂಚಿಂದ ಒಂಜಿ ಸ್ಪ್ರೇ ಬಾಟಲ್ ಮಾತ ಅಂಗಡ್ಲ ತಿಕ್ಕೊಂಡು ಅವಿನ ಕನಲ್ಲಿ ಐತೋಲೈ ಏತು ಬೋಡ್ತುಲೆ ಆ ತಾರಾಯದನ್ನೇನು ಪಾಡ್ಲೆ ಪಾಡಿ ಬೊಕ್ಕ ಐಕ್ ಮುಚ್ಚಲ ಪಾಡ್ದು ಒಂದೇನು ಪರ್ಸ್ ತುಲೈ ಆರಾಮಾಡು ದೀದು ಟ್ರಾವೆಲ್ ಮಲ್ಪನಾಗ ಒಂದೇನು ಯೂಸ್ ಮಲ್ಪೊಲಿ ತುಲಿ ಏತ್ ಶೋಕುಡೆ ಉಪ್ಪುಂಡು ಪಂಡ ನಿಕ್ಲೆಗ್ ಟ್ರಾವೆಲ್ ಮಲ್ಪನಾಗ ತಾರಾಯದೆಣ್ಣೆ ಪೋಡಾಂಡ ಒಂದೇನು ಯೂಸ್ ಮಲ್ಪೊಲಿ. ಒಂದೆಲ್ಲ ಟ್ರೈ ಮಲ್ಪಲೆ ನಿಕ್ಲೆಗ್ ಇಷ್ಟ ಆಪುಂಡು ತುಲಿ ಒಂದೇನು ಇತ್ತೆ ಅನ್ನ ಪರ್ಸ್ ತುಲ ಇಲ್ಲ ಪಾಡ್ತು ಪಾವೆ ಇತ್ತೆ ಆರಾಮಡೆ ಕುಲ್ಲುಂಡು ఒక ತಾರಾಯದೆಣ್ಣೆ ಉಪ್ಪುಂಡತೆ ತರೆಗೆ ಪಾಡ್ರೆಲ್ಲ ಆರಾಮಡೆ ಪಾಡೋಲಿ. ಮಾತ ಟಿಪ್ಸ್ ಎಲ್ಲ ತೂತು ನಿಕ್ಲೆಗ್ದ ಅದೆನ್ನೊಂದು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಎಂಕ್ ಖುಷಿ ಆಪುಂಡಪಗ ಇತ್ತೆ ನಮ್ಮ ಮೂಜಿನೇತ ಟಿಪ್ಪನ್ ತೂಕತೆ ನಿಕಲ್ ಮಾತ ಚಾನ್ ಪರ್ಪರ್ ಚಾನ್ ಗಾಲ್ ಸಾಯರ ಇಂಚಿಂದ ಒಂಜಿ ಬಾಜನ ಉಪ್ಪುಂಡೆ ಆಂಡ ಯೂಸ್ ಮಲ್ತು ತುಲಿ ಕಪ್ ಆತನೊಂದೇನು ತೂನಗನೆ ಗಲೀಜಾಪುಂಡು ನಿಕಲು ಈ ಬಾಜನ ದಕ್ಕದ ಕುಡೊಂದು ಸರಿ ಅಂಗಡಿ ಪೋದು ಇಂಚಿಂದನೆ ಕಂತದ್ದು ಯೂಸ್ ಮಲ್ಪೋರು ಆಂಡ ಐಕ್ ಒಂಜಿ ಟಿಪ್ಸ್ ಪನ್ಪೆ ಆಂಡ ಸುತ್ತೋಲ ಕಪ್ಪಾಪುಂಡು ಆಂಡ ಅವೆನ್ನ ತಿಕ್ಕದು ಬೊಲ್ದು ಮಲ್ಪೊಲಿ ಎಂಚ ಪಂಡ ತೂಪಾವೆ ತುಲಿ ಒಂದು ಅವೆನ್ ಸೀದ ಗ್ಯಾಸ್ ತಮಿತ್ತು ತೂಕೆ ಪತ್ತೋಡು ಅಪಗ ಪೂರ ಅವು ಕಪ್ಪಾದು ಉದುರುಂಡು ಪಂಡ ಆ ಕಪ್ಪು ಪೂರ ಪೋಡು ಕೆಂಪಾಪುಂಡು ಕೆಂಡದ ಲೆಕ್ಕ ಆತ್ಮುಟ ಅವೆನ್ ಗ್ಯಾಸ್ ತಮಿತ್ತೆ ಪತ್ತದು ಪೊತ್ತಲೆ ತುಲೆ ಇಂಚ ಕೆಂಪಾಪುಂಡತೆ ಓಲು ಕಪ್ಪಾತುಂಡು ತುಲೆ ಅವ್ರು ಪೂರ ಕೆಂಪು ಮಲ್ಪಲೆ ಆಯ್ತು ಪೋಕ ಅವೆನ್ ಒಂಜಿ ಪ್ಲೇಟ್ದ ಮೆತ್ತು ಪಾಡ್ದು ಆಯ್ತಾ ಕಪ್ಪು ಪೊಡಿ ಉಂಡು ತುಲೆ ಅವೆನ್ ಪೂರ ತೆಪ್ಪೋಡು ಅವೆಲ್ಲ ಯಾನ್ ತುಪ್ಪ ಒಂದುಲ್ಲೆ ಮೊಲು ತುಲೆ ಯಾನ್ ಪ್ಲೇಟ್ದ ಮೆತ್ತು ಪಾಡ್ದು ಇಂಚದೆ ತೊಂದುಲೆ ಅಂಚೆನೆ ತೆಪ್ಪಲೆ ಆ ಕಪ್ಪು ಪೂರ ಪೋದು ಕ್ಲೀನ್ ಆಪುಂಡು ಒಂಜಿ 2 ದಿನ ಆಯ್ತಾ ಸುತ್ತೋಲ ಕಪ್ಪು ಉಪ್ಪುಂಡು ಅವೆನ್ನ ನಿಕಲು ದಿಕ್ಕದು ಬೊಲ್ದಾಪುಂಡು ಅವು ಒಂದೇನು ಟ್ರೈ ಮಲ್ತೂಲೆ ಮಸ್ತ್ ಎಡ್ಡೆ ಆಪುಂಡು ಐಟೆ ಚಾ ಗಾಲ್ ಸ್ಯಾರ ಎಡ್ಡೆ ಆಪುಜಿ ಈ ಟಿಪ್ಸನ್ನು ಯೂಸ್ ಮಲ್ತೂಲೆ ಅಂಚೆನೆ ಇತ್ತೆ ನೆಕ್ಸ್ಟ್ ಟಿಪ್ ಅಂತೂ ಕತೆ ಈ ಪ್ರಾಡಕ್ಟ್ ನಾನು ಮೀಶೋಡು ಬೈ ಮಲ್ತೀನಿ ಪಂಡ ಇಂಕ್ ಮಸ್ತ್ ಖುಷಿ ಆಂಡ ಅಂಚ ಅದು ನಿಕ್ಲೆಗ್ಲ ತೂಪಾಗ ಅಂದು ಒಂದು ಬುಲೆಟ್ ಜಾರ್ ಅಂದು ನಿಗಲ್ನ ಪಾಡ್ಲೆ ರೇಟ್ಲ ಕಮ್ಮಿ 500 ರೂಪಾಯಿ ಅದನ್ನು ಉಪ್ಪುಡು ಇಂಕ್ ನೆನಪಿಚ್ಚಿ ಆಂಡ ಒಂದು ಚಟ್ನಿ ಬೊಕ ಜ್ಯೂಸ್ ಮಲ್ಪರೆ ಭಾರಿ ಎಡ್ಡೆ ಹಾಕೊಂಡು ನಿಕ್ಲೆಗ್ ಒಂದೇನು ಮಿಕ್ಸಿಗೆ ದಿವೊಲಿ ಅಂಚೆನೆ ಜ್ಯೂಸ್ ಮಲ್ತದ್ದು ಮುಚ್ಚಳೆಲ್ಲ ಮುಚ್ಚಿದು ಒಂದೇನು ಫ್ರಿಜ್ ಇಡ್ಲ ದಿವೊಲಿ ಒಂದೇನು ಬೈ ಮಲ್ಪೊಲಿ. ಯಾನಿತ್ತೆ ಕ್ಯಾರೆಟ್ ಜ್ಯೂಸ್ ಮಲ್ಪೆರೆ ತುಲೆ ಜಾರ್ಡ್ ಕ್ಯಾರೆಟನ್ನು ಪಾಡ್ದೆ ಒಂದೇನು ಡೈರೆಕ್ಟ್ ನಿಕಲು ಮಿಕ್ಸಿಗೆ ದಿಂಡಾಂಡು ಮಿಕ್ಸಿ ಹಿಡ್ದಿದ್ದು ರನ್ ಮಲ್ಪಲೆ ಜ್ಯೂಸ್ ರೆಡಿ ಆಪುಂಡು ಜ್ಯೂಸ್ ಅಂದತ್ತು ಚಟ್ನಿ ಊಲ ಆಪುಂಡು ಒಂದೇನು ಟ್ರೈ ಮಲ್ಪಲೆ
ಮಾತ ಟಿಪ್ಸ್ ಎಲ್ಲ ತುಯರತ್ತೆ ವಾ ಟಿಪ್ಸ್ ಇಷ್ಟ ಅನ್ನೋದು ಕಮೆಂಟ್ ಬಾಕ್ಸಲ್ಲಿ ಪಾಡ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ ತೂಲೆ ಈ ವ್ಲೋಗ್ನು ಯಾನಿಡೇನೆ ಮುಗಿಪಾವೆ ಕೊಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ವೆ ಪುರ್ಸೊತ್ ಮಲ್ತು ಇನೇಕ ಮಸ್ತ್ ಥ್ಯಾಂಕ್ಸ್ ಸೊಲ್ಮೇಲು.